ಎಂಚೊಲ್ಲರು ಹುಷಾರಿಲ್ಲ ನೆನಲ್ಲ ಇಂಕಲ್ಲ ಮಸ್ತ್ ಹುಷಾರಿಲ್ಲ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೇನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುದು ಎಂಗ್ಲ ವೀಡಿಯೋ ತೂಲೆ ಅಂಚನೆ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುನ ಮರಪುಚ್ಚಿ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ಇನ್ಸ್ಟಾದ ಉಲ್ಲ ಅಪ್ಪ ತುಳು ಹಾಕ್ಸುಂದುಂಡು ಸೇಮ್ DP ಇಷ್ಟ ಆಪುಂದೆನ್ನೆ ಇನ್ನಿತ ವೀಡಿಯೋ ಇನಿ ಗೋಬಿ ಮಂಚೂರಿ ಮಲ್ಪ ಗೋಬಿ ಮಂಚೂರಿ ಎಂಚ ಮಲ್ಪುನ ಇಲ್ಲಡೆ ಸುಲಭ ಅಂದ್ ಪಂದು ಕೊರ್ಪೆ ಓಡು ರೋಡ್ ಸೈಡ್ ಪೋದು ಫುಡ್ ತಿನ್ಪುನೈಕೆ ನಮ್ಮ ಇಲ್ಲಡೆ ಪ್ರಿಪೇರ್ ಮಲ್ತು ತಿನ್ನೊಲ್ಲತಿ ಮಾಂತೆರ್ನೊಟ್ಟಿಗೆ ಕುಳ್ಳೋದು ಒಂಜಿ 4 ಗಂಟೆ ಚಾಕ್ ಒಂಜಿ ತಿಂಡಿ ಮಲ್ತಂಡ ಬೆಚ್ಚ ಬೆಚ್ಚ ಬರ್ಸ ಬನ್ನಗ ಒಂಜಿ ಕಪ್ಪು ಚಾ ಬನ್ನಗ ಇಲ್ಲದಕ್ಲೆಲ್ಲ ಮಸ್ತ್ ಖುಷಿ ಆಪುಂಡು ಪೋಯ್ ಗೈಸ್ ಎಂಚ ಮಲ್ಪಿನ ಗೋಬಿ ಮಂಚೂರಿ ತೂಕ ಸೋಯಾಬೀನ್ದ ಗೋಬಿ ಮಂಚೂರಿ ಎಂಚ ಮಲ್ಪಿನ ತೂಕ ಪೊಯ್ ತುಳಿತೆ ಬರ್ಸ ಬತ್ತುಕೊಂಡು ಶೋಕ್ ಬೊಲ್ಕಿರಿ ಕಾಯಿಂದುಂಡು ನಾನು ಬೊಲ್ಕಿರಿ ಕಾಯಿಂದ ಇತ್ತಲಕನೆ ಬರ್ಸ ಅರ್ಪಣೆ ಏನಂದು ಗೊತ್ತಿಜ್ಜಿ ತುಲೆ ಗೈಸ್ ಬಾಲೆಲ್ಲ ಜೀದಿ ಬೊಕ್ಕ ಬಾಲೆಲ್ಲ ಹಾಕ್ಯಂಡ ಬುಡುಪುಜಿ ಬೊಬ್ಬೇಡೊಂದಿಪ್ಪೆ ಅತ್ತೆ ಪೊಯ್ ತೂಂದು ಬರ್ಕ ಇಂಚಿನ ಮತ್ತು ದೆತ್ತೊಂದೆ ಏನ ಮತ್ತು ಬೋಡು ಒಂದು 10 ರೂಪಾಯಿದು ಲಡ್ಡು ಪ್ಯಾಕೆಟ್ ತಂದೆ ಲಡ್ಡು ಪ್ಯಾಕೆಟ್ ತಂದೆ ಮೂಲ ಬೆಚ್ಚ ನೀರಿಡು ಬೆಚ್ಚಿ ನೀರು ಉಂಡತ್ತೆ ಬೆಚ್ಚಿ ನೀರು ಕೊದ್ಯದ ಈಗ ಗೋಬಿ ಸೋಯಾಬೀನ್ ಪಾಡ್ದಿತ್ತೆ ಸಾರಿ ಗೋಬಿ ಹತ್ತು ಸೋಯಾಬೀನ್ ಪಾಡ್ದಿತ್ತೆ ತುಲೆ ಗೈಸ್ ಲಾಯ್ಕಿತ್ತು ಪುಂಟೋಡು ನೀರು ಚೂರು ನೀರು ತಪಸ್ಸೆ ಚೂರು ಇಪ್ಪರಲ್ಲಿ ಗಟ್ಟಿ ಪುಂಟೋಡು పొడియార బల్లి ಬೆಚ್ಚ ನೀರು ಪಂಡ ರಪ್ಪ ಬೊದ್ದುಳ್ಳು ಲಿಂಚ ಟೈಟ್ ಪುಂಟುದು ಪಂಡಾಡು ಗೊತ್ತಾಯ್ತು ಕಮೆಂಟ್ ಇಡ್ಕಲ್ಲ ಗೈಸ್ ನಮ್ಮ ರೋಡ್ ಸೈಡ್ ಹೋದು ತಿಂಟ್ನೆಕ್ ಗೋಬಿ ಮಂಚೂರಿ ಇಲ್ಲಡ ಮಲ್ಪಲೆತ್ತಿ ಮಸ್ತ್ ಈಸಿ ಉಂಟಲ್ಲ ಬಂಗ ಇಜ್ಜಿ ಯಾನಿಕ್ ಈಸಿ ತಾನೇ ಪಾಡೋದಿಪ್ಪೆ ಲೈಕ್ ಕೊಂಚ ಕೊರ್ಲಿ ಎಂಚ ಸಬ್ಸ್ಕ್ರೈಬ್ ಮಲ್ಪ ತೂಪ್ನಾಗಿರ್ತಾರೆ ಸಬ್ಸ್ಕ್ರೈಬ್ ಮಲ್ತು ತುಳ್ಳಿ ಇಂಗ್ನ ವೀಡಿಯೋಗಳ ಸಪೋರ್ಟ್ ಮಲ್ಪಲಿ ಇಂಚನಿ ವೀಡಿಯೋಗು ಶಾರ್ಟ್ ಅಂಚಿನಿ ಲೈವ್ಗಳ ನೀರು ಚೂರ ಪಸಿ ಹಚ್ಚಿ ನೆಕ್ ಬಿತ್ತ ಪೂರ ಮಸಾಲ ಆ್ಯಡ್ ಮಾಡ್ಬೋಗ ಏನೋ ಪೂರ ಮಸಾಲ ಪೊಡ್ತುಕ ಎಣ್ಣೆಡು ಫ್ರೈ ಮಲ್ಪರುಂಡೈತೆ ಫಸ್ಟ್ ಉಪ್ಪು ವಾಡ್ಗ ರುಚಿಗೆ ತಕ್ಕಾದ ಉಪ್ಪು 2 ಪ್ಯಾಕೆಟ್ ಇದೆ ತಂದತ್ತೆ 10 ರೂಪಾಯಿನ ನೆಕ್ಲೆಗ್ ಅಂದಾಜು ಪಣ್ಯ ಉಪ್ಪು ವಾಡಿ ಒಂತೆ ಮೈನ್ ಬೋಡೈನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ವಾಡೋದಿಲ್ಲ ಒಂದು ಅರ್ಧ ಚಮಚದ ಆಯ್ತು ಅರ್ಧ ಚಮಚದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ 1 ಚಮಚದ ಗರಂ ಮಸಾಲ 1 ಚಮಚದ ಗರಂ ಮಸಾಲ ವಾಡೋದಿಲ್ಲ ಡೌಟ್ ಇತ್ತು ಕಮೆಂಟ್ ಇಡಿಗೆ ಎಣ್ಣೆ 1 ಚಮಚ ಚಿಲ್ಲಿ ಪೌಡರ್ ಈಗ ಏತ್ ಖಾರ ಪೌಡರ್ ಆತಿ ಏತ್ ಸೋಯಾಬೀನ್ ಸುಂದರ ಅಂಚಿನ ಚಿಕನ್ ಮಸಾಲ ಹಿಂಗೆಲ್ಲ 1 ಚಮಚ ಪಾಡೋದಿಲ್ಲ 1 ಚಮಚ ಫುಲ್ ಬರ್ತಜಿ ಪೂರ 1 ಚಮಚ ಪಾಡಿ ಕಾರ್ನ್ಫ್ಲೋರ್ ಪಾಡೋದಿಲ್ಲ ಒಂಜಿ 3 ಸ್ಪೂನ್ ತಾತು ಅಂಚಿನ ಅಕ್ಕಿಟ್ಟು ಜನಕ್ಲೆ ಮೈದಾ ಹಿಟ್ಟಲ್ಲ ಪಾಡೋಲಿ ಲಿಂಬೆ ರಸ ಒಂದು ಅರ್ಧ ತುಂಡದಾಯ್ತು ಮಿಕ್ಸ್ ಮಾಡ್ತು ನೋಡಿ ಬೆಲ್ಲ ಕೊಚ್ಚು ಮಾರಿದಿ ಕುಚ್ಚಿ ತಿನ್ಪುನಂದು ನಾನು ಬೆಳತ್ನ ಟೊಮೆಟೊ ಸಾಸು ಸೋಯಾ ಸಾಸು ಆ ಬೊಕ್ಕ ನೀವು ಮಿಕ್ಸ್ ಮಾಡ್ತಾನಗ ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೀನಿ ನಾನು ತಿನ್ನರಪ್ಪ ಜೋಬ ತಿನ್ನರಪ್ಪುಚ್ಚಿ ನಮಗೆ ತಿನ್ನರ ಅಂದರೆ ಕೈ ನೀಡೋದಲ್ಲಿ ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೀನಿ ನಾನು ಮೂಜು ಪ್ಯಾಕೆಟ್ ತೊಗೊಂಡಾರ್ನ ನಿಕ್ಲವೇ ಪೊಡಿ ಒಂದು ಜಾಸ್ತಿ ಪಾಡ್ಯಾರ ನಾಡು ಚಿಲ್ಲಿ ಪೌಡರ್ ಗರಂ ಮಸಾಲ ಚಿಕನ್ ಪೊಡಿ
ಸುಕ್ಕದ ಬೊಡಿತ್ನ ಪಾಡಲು ಚಿಕನ್ ಸುಕ್ಕದ ಮಸಾಲ ಪೊಡಿ ಪಾಡ್ಜಿನ ಲಾಯ್ಕ್ ಹಾಕೊಂಡು ಎಣ್ಣೆ ಹಿಡಿತ ಫ್ರೈ ಮಾಡ್ತ ನೋಡು ಲಾಯ್ಕ್ ಮಾಡ್ತಿದ್ದೆ ದೀವರ ಪುರ ದಾಲಿಚ್ಚಿ ತಕ್ಷಣ ಎಣ್ಣೆ ಫ್ರೈ ಮಾಡ್ತಾಂಡು ಇಂಚನೆ ಮಲ್ತದೆ ಒನಸ್ ಎಣ್ಣೆ ಕಾಯ್ತದೆ ಒನಸ್ಗಳು ಸೂಪರ್ ಅಪ್ಪನ ಗೋಬಿ ಗೋಬಿ ಕೋರಿ ಮೀನು ಬರ ತಿನ್ಪುಜಿರುತ್ತೆ ಚಿಕನ್ದ ಬದಲು ಇಲ್ಲಿ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೀನಿ ನಾನು ಎಣ್ಣೆ ಫ್ರೈ ಮಾಡ್ತಾನಗ ಕೈ ವಾಶ್ ಮಾಡ್ತಾನೆ ಬರ್ಪೇನು ಎಲೆಗೆ ಎಣ್ಣೆ ಬಾರ್ದಿಯೇ ಎಣ್ಣೆ ಸರಿ ಕಾಯಡು ಕಾಯಿಂದೊಕ್ಕ ಫ್ರೈ ಮಾಡ್ತೀನಿ ನಾನು ಎಣ್ಣೆಡು ಸೋಯಾಬೀನ್ ಸೂಪರ್ ಅಪ್ಪುಂಡು ಒನಸಗ್ಲತೆ ಮಸ್ತ್ ಸೂಪರ್ ಅಪ್ಪಂಚ ಮಲ್ತದು ಎಣ್ಣೆ ಕಾಯ್ತದು ಒಂಜಿ ಗೆಸ್ಟ್ನಾಗ ಬರ್ನಾಗ ಬೊಕ್ಕ ಕಬಾಬ್ ಪೂರ ತಿನ್ಪುಜರತೆ ಸೂಪರ್ ಐಡಿಯಾ ಒಂದು ಪೂರ ಎಣ್ಣೆ ಫಸ್ಟ್ ಚೆಕ್ ಮಾಡ್ತಾನೆ ಎಣ್ಣೆ ಬೆಚ್ಚಾಂಡಲ್ಲಿ ಇಂಚು ಚೆಕ್ ಮಾಡ್ತಾನೆ ಪನ್ಕಾನು ಚೂರು ಪಾಡ್ದು ತೋಡು ಅವು ಮಿತ್ತು ಬರ್ತಾನೆ ಎಣ್ಣೆ ಕಾಯಿನ ಲೆಕ್ಕ ನಿಕ್ಲೆ ಪನ್ನೀರ್ ಗ್ರೇವಿ ಬೋಡಂಡಲ್ಲ ಕಮೆಂಟ್ ತೆರಿಪಲ್ಲ ಏರೆ ಪೂರ ಪನ್ನೀರ್ ಗ್ರೇವಿ ಮಲ್ಪಂತ చెప్పవడు ನೆಕ್ಸ್ಟ್ ವೀಡಿಯೋಡು ಪಲ್ಲೆ ಕಮೆಂಟ್ ತೆರಿಪಲ್ಲ ಬೋಡಂಡ ಇಂಚನೆಕ್ಲ ವೀಡಿಯೋಗೆ ಸಪೋರ್ಟ್ ಮಾಡ್ತದೆ ಇಟ್ಲೆ ಗೈಸ್ ಇಷ್ಟ ಅನ್ನೋದು ಲೈಕ್ ಕೊರ್ಪನ ಮರಕ್ಕೋಚು ಮಕ್ಕಳೆಲ್ಲ ಹೊಸ ವೀಡಿಯೋ ಮಲ್ಪರೆ ಖುಷಿ ಆಗ್ತದೆ ಸೇಮ್ ಕಬಾಬ್ ಎಂಚ ಫ್ರೈ ಮಲ್ಪ ಅಂಚನೆ ಸೇಮ್ ಎಣ್ಣೆ ಜಾಗ್ರತೆ ಪಾಡ್ಲೆ ಮೇಕ್ ರಟ್ನ ಚಾನ್ಸ್ ಉಂಟು ತಕ್ಷಣ ಕೈಲಿ ಪಾಡ್ರೆ ಬೋರ್ಚಿ ಕಬಾಬ್ ಆಡು ಮೀನು ಫ್ರೈ ಆಡು ಮೀನು ಫ್ರೈ ಕಾಯಿ ಇಟ್ಟಿನಾಗ ಲಂಚನೆ ತಕ್ಷಣ ನಮ್ಮ ಪಾಡ ತಕ್ಷಣ ಮಗು ಪರ ಬಲ್ಲಿ ಈಗ ಡೌಟ್ ಇತ್ತು ಕಮೆಂಟ್ ಇಟ್ಟು ಕೇಳ ಗೈಸ್ ಪ್ಲೇಟ್ ಸೊಪ್ಪು ಫ್ರೈ ಅವನು ಒಂಜಿ 5 ನಿಮಿಷ ಇಂಚನೆ ಬುಡ್ಕ ಬಕ್ಕ ನೆಕ್ಸ್ಟ್ ಮಗತು ಬಾಂಡಾಂಡು ಮಗತು ಬಡಕ ಬಟ್ಟಲ್ ಒಂದು ಪ್ಲೇಟ್ ಕೊಂಚ ಪಾಡ್ದಿಂಡಾಂಡು ಚೌಟು ಮಿಕ್ಸ್ ಮಾಡ್ತಂದಲ್ಲೇ ದೆಪ್ಪುಗ ಆಂಡು ಬೇಗ ಕಾಯಂಡು ಪ್ಲೇಟ್ ಕೊಂಚಿ ಟ್ರಾನ್ಸ್ಫರ್ ಮಾಡ್ತಾನೆ ಟಿಶ್ಯೂ ಪೇಪರ್ ಇತ್ತು ಲಾಯ್ಕ್ ಹಾಕೊಂಡು ಏನ ಟಿಶ್ಯೂ ಪೇಪರ್ ಇಚ್ಚಿ ಗೋಬಿ ಪಂಡ ಏರೆ ಪೂರ ಇಷ್ಟ ನಿಂಗೆ ಕಮೆಂಟ್ ತೆರಿಕಲೆ ತೆಪ್ಪೋದು ರೋಡ್ ಸೈಡ್ ತಿಂತೀನಿ ಚಿಲ್ಲ ಟ್ರೈ ಮಾಡ್ತಾರೆ ಗೈಸ್ ಸುಲಾಬುಂಡು ಮಸ್ತ್ ಈಸಿ ಇತ್ತನೇ ಈ ರೆಸಿಪಿ ಪಾಡೊಂದಿಪ್ಪೇನು ನಿಕ್ಲೆ ವೀಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಚ್ಚು ಪೂರ ವೀಡಿಯೋ ಎಲ್ಲ ತೂಲಪ್ಪಾಗ ನಿಕ್ಲೆ ಗೊತ್ತಾಗ್ತದೆ ಸ್ಕಿಪ್ ಮಾಡ್ತಾರೆ ಮಧ್ಯೆ ಮಧ್ಯೆ ಗೊತ್ತಾಗುತ್ತೆ ಗೈಸ್ ಪೂರ ರೆಡಿ ಮಲ್ಪಕ್ಕ ತಿಕ್ಕುವೇನು ಒಂದು 5 ಸ್ಪೂನ್ ಎಣ್ಣೆ ಪಾಡಿಯೇ ಬನ್ಲ ದಿಯೇ ಗ್ಯಾಸ್ ಪತ್ತಾಗ ಮೀಡಿಯಮ್ ದಿಕ್ಕು ಗ್ಯಾಸ್ ಎಣ್ಣೆ ಕಾಯಡು ಮಸ್ತ್ ಈಸಿ ಇಟ್ಟು ಗೋಬಿ ಮಂಚೂರಿ ಬಟಾಟೆ ಎಡ್ಲ ಮಲ್ಪರ ಸೇಮ್ ಇಂಚನೆ ಕ್ಯಾಬೇಜ್ ಎಡ್ ಫ್ರೆಂಚಿನ ಗೋಬಿ ಮಂಚೂರಿ ಮಲ್ಪೊಳಿ ಮಸ್ತ್ ಸೂಪರ್ ಆಪುಂಡು ನೀರ್ಲಿ ಪಾಡಗ ಅರ್ಧ ಕಟ್ ಮಲ್ತಿಯೊಂದೆ ಕಿನೆ ಗಿನ್ನೆ ಅಂತಲಿ ಅರ್ಧ ನೀರ್ಲಿ ಪಾಡೋದಿಲ್ಲ ಫ್ರೈ ಮಾಡ್ತವನ್ಗ
ಮೂಜಿ ಕಾಯಿ ಮುಂಚಿಟ್ಟಂದೆ ಕಾಯಿ ಮುಂಚಿ ಪಡಗ ಕಾಯಿ ಮುಂಚಿ ಇಷ್ಟು ಜನಕ್ಕಲು ಸಾಸ್ ಇಟ್ಕೊಂಡತ್ತೆ ಬಾಡಲ್ಲಿ ಚಿಲ್ಲಿ ಸಾಸ್ ಪಾಡೋಲಿ ಕಾಯಿ ಮುಂಚಿ ಇಷ್ಟು ಜನಗಳಿಗೆ ಕಾಯಿ ಮಾಡ್ತಾನಗ ಶೋಕ್ ಮಾಡ್ತಿದ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋಣ ಒಂಜಿ ಅರ್ಧ ಚಮಚ ಮಾಡೋದಿಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವೆನ್ನೆರಡು ಫ್ರೈ ಅಂತಕ್ಕ ಖಾರ ಅಂತ ಕಡಿಮೆ ಹಾಕಿ ನಮಗೋಸ್ಕರ ಸಾಸ್ ಪೌಡರ್ ಎರಡು ಚಮಚ ಸಾಸ್ ಪೌಡರ್ ಟೊಮೆಟೊ ಸಾಸ್ ಪೌಡರ್ ಅದು 2 ಚಮಚ ಹಾಕಿ ಗರಂ ಮಸಾಲ ಪಾಡಕ ಅರ್ಧ ಚಮಚ ಪಾಡೋದಿಲ್ಲ ಗರಂ ಮಸಾಲ ಚಿಲ್ಲಿ ಪೌಡರ್ಲ ಒಂದು 2 ಚಮಚ ಪಾಡೋದಿಲ್ಲ ಗ್ಯಾಸ್ ಕುಚ್ಚಿ ಚಿಕನ್ ಮಸಾಲ 2 ಚಮಚ ಪಾಡೋದಿಲ್ಲ ಚುರುಕು ಪಾಡಗ ಇದು ಸಾಸ್ ಉಪ್ಪು ಇಪ್ಪನತ್ತೆ ಇದು ಚೂರು ಉಪ್ಪು ಆಡೋದಿಲ್ಲ ಚೂರು ಮಿಕ್ಸ್ ಮಾಡ್ತದ ನಮಗೆ ತಿಕ್ಕು ಪಡಂಡ ಕಾರ್ನ್ಫ್ಲೋರ್ ಮೂರು ನೀರು ಮಲ್ತೀತೆ ಕಾರ್ನ್ಫ್ಲೋರ್ದು ನೀರು ಪಡ್ಗ ಒಂದು ಚಮಚ ಪಾಡ್ದು ನೀರು ಮಲ್ತೀತೆ ನಮಗೆ ತಿಕ್ಕು ಬರತ್ತೆ ಗ್ರೇವಿಗೋಸ್ಕರ ಇದನ್ನ ಮಿಕ್ಸ್ ಮಾಡ್ಬೋದಾ ಸೋಯಾಬೀನ್ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ಸೋಯಾಬೀನ್ದ ಗೋಬಿ ತುಲೆ ಏತು ಶೋಕ್ ಬೈದಿನ ರೋಡ್ ಸೈಡ್ ಎಂಚ ಮಲ್ದರ ಅಂಚನ್ ಸೇಮ್ ತುಲೆ ಕಲರ್ಫುಲ್ ಆದುಂಡು ತುಲೆ ಅಂಚನ್ ಸೇಮ್ ಚೂರ್ಲ ವೆರೈಟಿಂದ ಅಲೆಜ್ಜಿ ಸೇಮ್ ಅಂಚನೆ ಉಂಟು ತುಲೆ ಕೇಸ್ ನಿಕ್ಲೆ ತೂದು ಬಾಯಡ್ ನೀರು ಬತ್ತನ ವೀಡಿಯೋ ಪಾಡಿನ ತಕ್ಷಣ ಕೊನತ್ತದು ನಿಕ್ಲ ಗೋಬಿ ಟ್ರೈ ಮಲ್ಪ್ಲಿ ಸೂಪರ್ ಅಪ್ ಬಟಾಟದಲ್ಲ ಹಾಕೊಂಡು ಕ್ಯಾಬೇಜಿದ ಸೂಪರ್ ಅಪ್ ಟ್ರೈ ಮಲ್ಪ್ಲೆ ನಿಕ್ಲರ ಟ್ರೈ ಮಲ್ತಕ ಕಮೆಂಟ್ ತಿರುಪಲೆ ಪನ್ನೀರ್ ಗ್ರೇವಿ ಬೋರ್ಡಲ್ಲಿ ಕಮೆಂಟ್ ತಿರುಪಲೆ ಅವೆ ಗೈಸ್ ಜನ ಗೊತ್ತಾಪು ಜಿಂಕ್ ಕಮೆಂಟ್ ಮಲ್ತಾರನ ರೆಸಿಪಿ ಮಲ್ಪರ ಸುಲಭ ಅಪ್ನತೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕ ಅಪ್ಪಸ ವೀಡಿಯೋ